ಬೆಂಗಳೂರು ಕಂಬಳ ನಮ್ಮ ಕಂಬಳಡು ಪಾಲು ಪಡೆದು ಹೊಸ ಇತಿಹಾಸ ಸೃಷ್ಟಿ ಮಾಡ್ತಿಂದ ಎಂದು ಬಂಡ ಬೆಂಗಳೂರು ಕಂಬಳಡು ಪಾಲು ಪಡೆಪನೇ ಚರಿತ್ರೆ ಬೆಂಗಳೂರು ಕಂಬಳನೇ ಒಂಜಿ ಚರಿತ್ರೆ ಈ ಚರಿತ್ರೆ ಪಾಲು ಪಡೆ ಚಿತ್ರನ ಹೇಮನಾಥ್ ಶೆಟ್ಟಿ ಕಾವು ಅವ್ರನ್ನ ಮಡದಿ ಬೊಕ್ಕ ಇಡೀ ತಂಡ ಇನ್ಯಾರು ಅಕ್ಲ ಗೋನೇರ್ಲ ಗಿಡ್ತೇರು ಮುಲ್ಪ ಕರೆಕ್ಟ್ ಜಗ್ತದೇರು ಕರೆಕ್ಟ್ ಗೋನೇರ್ ಬಲ್ತದ ಬಾಗಿ ಆತ ಒಂಜಿ ಸೆಕೆಂಡುದ ಲೆಕ್ಕಡು ಚೂರು ಪಿರಾಬೂರಿಯ ಆಂಡ್ ಅಂಡಲ ಒಂಜಿ ಬೆಂಗಳೂರದ ಕಂಬಳಡು ಹೇಮನಾಥ್ ಶೆಟ್ಟಿ ಕಾವ್ಯರ್ನ ಗೋನೇರ್ಲು ಬಲ್ತ ಪನ್ಪನ ಇತಿಹಾಸ ಸರ್ ಬೆಂಗಳೂರು ಕಂಬಳ ಎಂಚಾಂಡ್ ಬೆಂಗಳೂರು ಕಂಬಳ ಒಂದು ಇತಿಹಾಸ ಸೃಷ್ಟಿ ಮಾಡ್ತಾನೆ ಕಂಬಳ ಕ್ಷೇತ್ರಡು ಇನ್ನು ದಕ್ಷಿಣ ಕನ್ನಡ ಉಡುಪಿ ಈ ಭಾಗದ ಜನಕ್ಲೆಗಂತೂ ಬೆಂಗಳೂರು ಕಂಬಳ ಆಪಣವೇ ಒಂದು ವಿಶೇಷ ಆ ಒಂಜಿ ಸಂಯೋಜನೆ ಜೋಡಣೆ ನಿನ್ನ ಮಾತ ತೂಣಾಗ ಇನಿ ಒಂಜಿ ಭೂಮಿ ಇಡ್ಲ ಇಂಚಿನ ಒಂಜಿ ಸೃಷ್ಟಿ ಮಲ್ಪೆರ ಆಪುಣ ಅನ್ಪಣ ಒಂಜಿ ಕಲ್ಪನೆಯನ್ನು ಈ ಕಂಬಳ ಸಮಿತಿ ಅಶೋಕ್ ಕುಮಾರ್ ರೈಕಲ್ನ ನೇತೃತ್ವದ ಆತನ ಪನ್ಪಣವು ಭಾರಿ ಸಂತಸದ ವಿಚಾರ. ಈ ಕಂಬಳ ಪಂಡ ಇನಿ ಇತಿಹಾಸ ಪ್ರಸಿದ್ಧ ಕೊಡೆ ಮುಖ್ಯಮಂತ್ರಿಲ ಪಣ್ಲೆಕ್ಕನೆ ಒಂದು ಇತಿಹಾಸ ಸೃಷ್ಟಿ ಮಲ್ಪನ ಒಟ್ಟಿಗೆ ಜಗತ್ತಡೆ ಒಂದು ಇತಿಹಾಸನ ಸೃಷ್ಟಿ ಮಾಡ್ತಾನೆ ಒಂಜಿ ರೀತಿಡೆ ಇನ್ನಿತ ಈ ವ್ಯವಸ್ಥೆಯಲ್ಲಿ ಮಾತ್ರ ತೋಜುಂಡು ಅಂಚ ಅದು ಎಂಕಲ್ನ ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ರೈಕಲ್ ಆಯ್ತು ಅಧ್ಯಕ್ಷರಾದ ಈ ಭಾಗದ ಪ್ರಕಾಶ್ ಶೆಟ್ರಿಪ್ಪು ಗುರುರಂಜನ್ ಅಂಚನೆ ಗುರು ಕಿರಣ್ ಮುಕ್ಳಿನ ಮಾತ ಸೇರ್ಸ ಒಂದು ಬೆಂಗಳೂರದ ತುಳುಕೂಟದಾಗ್ಲಿನ ಮಾತ ಸೇರ್ಸ ಒಂದು ಎಂಕಲ್ನ ಶಾಸಕರಾದ ಈ ಒಂಜಿ ಮಲ್ಲ ಸಾಧನೆಯನ್ನು ಯಾರು ಮಲ್ತನವು ಎಂಕ್ಲೆಗಂತೂ ಐನು ಆ ರೀತಿ ಪನೊಡೊಂದು ಅರ್ಥ ಆಪಜಿ ಆತ ಖುಷಿ ಆತನು ಆಯ್ತ ಒಟ್ಟಿಗೆ ಯಾನ್ ಎಂಕಲ್ನ ಒಂಜಿ ತಂಡ ಇನಿ ಕಂಬಳಡು ಭಾಗವಹಿಸಾದ ಎಂಕಲ್ನ ಗೋಣೆರೈಟ್ ಗೋಣೆರನ್ನು ಗಿಡಪವನ ಅಂಚನೆ ಕೆಲಸ ಮಾಡ್ತದೆ ಇನ್ನು ಮಲ್ಲ ಸಾಧನೆ ಎಂಕ್ಲ ಮಲ್ತದ ಯಾನ್ನ ಕಂಬಳದ ಬಗ್ಗೆ ಎಂಕ ಆತ ಒಂಜಿ ಅಭಿಮಾನ ಅಭಿರುಚಿ ಇತ್ತಂಡಲ್ಲ ಯಾನ ಸ್ವಂತ ಗೋಣೇರ್ನ ವಿಚಾರಡು ಇಜ್ಜಾಂಡ್ ಕಟ್ಟದಿಜ್ಜಾಂಡ್ ಆಂಡ ಈ ಸರ್ತಿ ಬೆಂಗಳೂರು ಆಪಣಂಚಿನ ಕಂಬಳಡು ನಮಲ ಭಾಗವಹಿಸಾವಡು ಅನಿಲ ಜಯರಾಜ್ ಶೆಟ್ಟಿ ಪನ್ಪುಣಾರು ಅಣ್ಣ ನಮ್ಮ ಇಟ್ಟು ಭಾಗವಹಿಸಾವಡು ನಮ್ಮ ಗೋಣೇರ್ಲ ಇಟ್ಟು ಭಾಗವಹಿಸಾವಡು ನಮ್ಮ ತಂಡದಾಗ್ಲಿಕ್ಕೆ ಮಾತೆರೆಗ್ಲ ಒಂಜಿ ಅವಕಾಶ ಆವಡು ಪನ್ಪುಣ ನಿಟ್ಟಿಡು ಯಾನ ಇನ್ನು ಮಲ್ಲ ಒಂಜಿ ಮುತುವರ್ಜಿ ದೆತ್ತೊಂದು ಅನಿಲ ಜಯರಾಜ್ ಶೆಟ್ಟರ್ನ ಮೂಲಕ ಇನಿ ಒಂಜಿ ಸೆಟ್ ಮಾತ್ರ ಗೋಣೇರು ಎಂಕ್ಲ 4 ಸೆಟ್ಗೆ ಮುಟ್ಟ ರೆಡಿ ಮಲ್ತಿತ್ತ ಆಂಡ ಐಕ್ ತುಂಬ ಅದು ಕಕ್ಕೆಪ್ಪದವಡು ಒಂಜಿ ಪರೀಕ್ಷೆ ನಡತ್ತಂಡು ಆ ಗೋಣೇರ್ನ ಆಯ್ಕೆ ನಡತ್ತಂಡು ಆಯ್ಕೆಡು ಎಂಕಲ್ನ ರಡ್ಡು ಸೆಟ್ ಆಯ್ಕೆ ಅಂಡು ಅಂಚ ರಡ್ಡು ಸೆಟ್ಗೆ ಸಮಯದ ದಯಪಂಡ ಮುಳು ಬಣ್ಣಾಗ ಎಡೆಡ್ಡೆ ಸೆಟ್ಟಲ್ಲಿ ಮಾತ್ರ ಬರಡಾಪುಂಡು ಒಟ್ಟು ಬತ್ತಂಡ ಈ ಕಂಬಳದ ಒಂಜಿ ನೆಟ್ಟು ಇತಿಹಾಸ ಆಪುಜಿ ದಯಪಂಡ ಎಂಕಲ್ನ 4 ಸೆಟ್ಟಲ್ಲ ಒಂಜಿ ರೀತಿದು ಪೊಸತ್ ಪಂಡ ಈ ವರ್ಷದ ಒಂಜಿ ಕಂಬಳಗೂ ಬೋಡಾದ ಎಂಕಲ ತಯಾರಿ ಮಲ್ತನ ಅಂಡ ಮಾತ ಭಾಗವಹಿಸಾಯನಾಗ್ಲಿಗೆ ಒಂಥವು ಕಂಬಳದ ಅಭಿಮಾನ ಅಭಿರುಚಿ ಇತ್ತನಾಗ್ಲಿ ಮಾತ ಸೇರ್ಸ ಒಂದು ಇನ್ನು ಈ ಭಾಗ ಒಂಜಿ ಕಂಬಳಡ ಎಂಕ್ಲ ಬತ್ತ ಎಂಕ್ಲೆ ಬತ್ತದನಾಗ ವಾ ಒಂಜಿ ವ್ಯವಸ್ಥೆ ಇಟ್ಲ ದಾಲಾ ಲೋಪದೋಷ ಇಜ್ಜ ಅಂದೆ ಈ ಒಂಜಿ ಬೆಂಗಳೂರದ ಈ ಅರಮನೆ ಮೈದಾನನು ಒಂಜಿ ರೀತಿದ ಸ್ವರ್ಗಲೋಕದ ರೀತಿ ಸೃಷ್ಟಿ ಮಲ್ತಿರೋದ್ರಿಂದ ಪನ್ನಂಡ ಅವೇನು ಒಂಜಿ ಕಂಬಳ ಕ್ಷೇತ್ರದ ಎಂಕಲ ಭಾಗವಹಿಸಾಯನಾಗಲ್ದ ಮಾತೆರಲ ಏನು ಕೇಂಡೆ ಮಾತೆರೆಗ್ಲ ಭಾರಿ ಖುಷಿ ಆತಂಡು ಎಂಕಲ್ನ ಗೋಣೆರ್ಲ ಎಡ್ಡೆ ಬಲ್ತದನು ದಯಪಂಡ ಎಂಕಲ ಅಲ್ಪ ಟ್ರಯಲ್ಡ್ ತೂನಾಗ 13 ಸೆಕೆಂಡ್ ಇತ್ತು ನಾವು 11 ಸೆಕೆಂಡ್ಗೂ ಮುಟ್ಟ ಬೈದು ನಾವು ಎಡ್ಡೆ ಒಂಜಿ ಸ್ಪರ್ಧೆನು ಈ ಒಂಜಿ ಕಂಬಳಡ್ಲ ಬೆಂಗಳೂರು ಕೊರ್ತರಿಂದ ಪನ್ನಂಡ ಆ ಗೋಣೆರ್ಲೆಲ್ಲ ಒಂಜಿ ಎಂಕಲ ನಂಬುದು ಬತ್ತನಂಚ ಸತ್ಯಲೆಲ್ಲ ಒಂಜಿ ಪಾಲುಂಡು ಪನ್ಪನ ವಿಚಾರನು ಯಾನು ಪನ್ಪುನೊಟ್ಟಿಗೆ ಎಂಕಲ ಭಾಗವಹಿಸಾಯನಾಗ್ಲ ಮಾತೆರೆಗ್ಲ ಭಾರಿ ಖುಷಿಡು ಉಳ್ಳೇರು ದಯಪಂಡ ಈ ಎಂಕ್ಲೆಗೆ ಒಣಸು ತೆಣಸು ಅವಡು ಉಂತೆರ ಜಾಗ ಅವಡು ಒಂಜಿ ವ್ಯವಸ್ಥೆ ಇಟ್ಲ ಕೊರತೆಲ ಆವಂದೆ ಇಡೀ ಒಂಜಿ ಕಂಬಳದ ಇತಿಹಾಸ ಇನ್ನು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ ಆಪುಣ ಕಂಬಳಲ್ಲೇ ಒಂಜಿ ರೀತಿದ ವಿಭಿನ್ನವಾಯಿನ ವೆಡ್ಡೆ ವ್ಯವಸ್ಥೆ ಆಪುಂಡು ಆಂಡ ಬೆಂಗಳೂರು ಆಪುಣಂಚಿನ ಕಂಬಳ ಈತ ಲಕ್ಷಾಂತರ ಜನ ಬರ್ಪುಣಂಚಿನ ಒಂಜಿ ಕಂಬಳ ಐಟು ನಂಕ ಮಾತೆರೆಗ್ಲ ಭಾಗವಹಿಸಾಯನೊಂಚಿನ ಅವಕಾಶ ಒಂದು ಮಾತ ಒಂಜಿ ಇತಿಹಾಸ ಅನ್ನ ಅನ್ಪುಣೆಂಟು ರಡ್ಡು ಪಾತೆರಿಜ್ಜಿ ಅಂಚಾದ ಈ ಕಂಬಳ ಎಂಕ್ಲೆಗೆ ಒಂಜಿ ಹೊಸ ಅನುಭವ ಅಂಚಾದ ನನ್ನ ದುಂಬುದ ಬೇತೆ ಕಂಬಳಗಳ ನನ್ನ ದುಂಬುಗೆ ಎಂಕ್ಲ ಭಾಗವಹಿಸ್ಯಾರಲ್ಲ ಹೆಚ್ಚಿನ ಅಂಶ ಸಾಧ್ಯತೆಯಲ್ಲಿ ಉಳ್ಳ ಅದೇ ನೆಕ್ಸ್ಟ್ ಕಂಬಳ ಪೋಪನ ಅಂಚಿನ ಸಾಧ್ಯತೆಯಲ್ಲಿ ಉಂಡು ದಯಪಂಡ ಈ ಒಂಜಿ ಕ್ಷೇತ್ರ ನಮ್ಮಂಚೂರು ಮುತುವರ್ಜಿಗೆ ಜತ್ತಾತ ಅಂಡ ಒಟ್ಟುಡು ಎಂಕಲ್ ಮೇಡಮ್ನ ಸಾತಂಡ ಮೇಡಮ್ ಇತ್ತೆ ಸಮಾಜ ಸೇವೆ ರಾಜಕೀಯ ಕೂಡ ಕಂಬಳ ಅಂದ್ಪನೊಂದುಲ್ಲೇರು ಇತ್ತೆ ಮೂಲ ಜೈದರ್ ನನ್ನ ದುಂಬು ಫುಲ್ ಕಂಬಳ ಪೋಪೆರ್ಗೆ ಎಂಚ ಅವ್ರನ್ನ ಆಸಕ್ತಿ ಅತ್ತೆ ಕಂಬಳಪನ್ನ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಅತ್ತೆ ಇಕ್ಕ ನಮ್ಮ ಐನ ಸಪೋರ್ಟ್ ಕೊಂಡ ಫುಲ್ ಸಪೋರ್ಟ್ ಜವಾಬ್ದಾರಿ ಜಾಸ್ತಿ ಫುಲ್ ಸಪೋರ್ಟ್ ಅಂಚ ಅದು ಈ ಕಂಬಳ
ಎಂಕ್ಲಿಗೆ ಭಾರಿ ಮುಖ್ಯವಾದ ಯಾನ್ ಎಂಕ್ಲನ ಶಾಸಕರು ಅಶೋಕ್ ಕುಮಾರ್ ರೈಕ್ಲೇನು ಅರನಿ ಏತ್ ಪಂಡಲ್ಲ ಯಾವ ಅಂದ ದಯ ಪಂಡ ಇನಿ ಕರಿನ ಆದಿ ತಿಂಗಳು ದುಂಬು ಪುತ್ತೂರುಡಾರು ಗೆಲ್ತೇರು ಶಾಸಕರಾಯರು ಯಾಲ್ನ ಒಂಜಿ ಆಕಾಂಕ್ಷೆ ಆದಿತ್ತ ಕಾಂಗ್ರೆಸ್ಡು ಎಂಕ ಅವಕಾಶ ತಿಕ್ಕಜಿ ಬಂದು ಬೇಜಾರ ಇತ್ತಂಡು ಅಂಡ ಅಕೇರಿಗಾನಗ ಪಕ್ಷ ನಿಷ್ಠೆಡ್ಲ ಅಶೋಕ್ ರೈಕಲ್ನ ಒಂಜಿ ಎಡ್ಡೆ ತನಕ ಬೋಡಾದು ಯಾನು ಪರಿಪೂರ್ಣವಾದ ಆರೆಗೆ ಸಹಕಾರ ಕೊರ್ದು ಅರನ್ ಗೆಲ್ಪವನ ಅಡೆಗೆ ಮುಟ್ಟ ಅರ್ನ ಒಟ್ಟಿಗೆ ಉಂತದು ಐದು ಬುಕ್ಕಲ ಅರ್ನ ಒಟ್ಟಿಗೆ ಉಂತದು ಇನ್ನು ಕ್ಷೇತ್ರದ ಅಭಿವೃದ್ಧಿದ ಬಗ್ಗೆ ಚಿಂತನೆ ಮಲ್ಪುನಲ್ಪ ಇಡೀ ಕ್ಷೇತ್ರದ ಅಭಿವೃದ್ಧಿನ ಬೇತೆ ಬೇತೆ ರೀತಿಯ ಮಲ್ಪುನ ಒಟ್ಟಿಗೆ ಇನಿ ಕಂಬಳ ಕ್ಷೇತ್ರಡ್ಲ ಅರು ಉಪ್ಪಿನಂಗಡಿ ಕಂಬಳ ಮಲ್ಪೇರು ಬೇತೆ ಬೇತೆ ಕಂಬಳದ ಬಗ್ಗೆ ಮಲ್ಲ ಹೋರಾಟನ ಮಲ್ತೇರು ಇನ್ನು ಕಂಬಳ ನಿಷೇಧ ಆಪಣಂಚಿನ ಪೊರ್ತುಡು ಹೈಕೋರ್ಟು ಸುಪ್ರೀಂ ಕೋರ್ಟು ಮುಟ್ಟ ಪೋಪಣಂಚಿನ ಕೆಲಸ ಮಲ್ತೇರು ಆ ಕಂಬಳಗೊಂಜಿ ನ್ಯಾಯ ದಿಪ್ಪಾದ ಕೊರ್ಪಿನ ಕೆಲಸನೂ ಅಶೋಕ್ ಕುಮಾರ್ ರೈಕ್ಲು ಮಲ್ತೇರು ಐತ ಒಟ್ಟಿಗೆ ಇನ್ನು ಬ್ಯಾಂಗ್ಳೂರು ಕಂಬಳ ಮಲ್ಪಣಂಚಿನ ಕಲ್ಪನೆಗೆ ಆರು ಶಾಸಕರಾಯಿನೋ ಒಂಜಿ ಮಲ್ಲ ಶಕ್ತಿ ಅಂಚಾದ ನಮ್ಮ ಪುತ್ತೂರ್ದಾಗಲು ಮಾತ ಮಸ್ತ್ ಅಭಿಮಾನ ಪಡೆಪ ಅಶೋಕ್ ಕುಮಾರ್ ರೈಕಲ್ನ ನೇತೃತ್ವಡು ಆರ ಅಭಿವೃದ್ಧಿ ಕೆಲಸೋಡು ಎಂಚನೆ ಉಳ್ಳರ ಐತ ಒಟ್ಟಿಗೆ ಇನ್ನು ಬೆಂಗಳೂರದ ಕಂಬಳದ ಮೂಲಕ ಕೂಡ ಒಂದು ಇತಿಹಾಸನ ಸೃಷ್ಟಿ ಮಾಡ್ತಾನೆ ದೇವರ ನನಾತ ಅರಗಿ ಶಕ್ತಿ ಕೊರಡು ಈ ಕಂಬಳ ಯಶಸ್ವಿ ಆವಡು ಇತ್ಯಾದ ಲಕ್ಷಾಂತರ ಜನ ಈ ನೆಟ್ಟು ಭಾಗವಹಿಸಾಯಿ ನಾವು ಎಂಕ್ಲೆ ಮಾತ ಭಾರಿ ಖುಷಿ ಕೊಡ್ತದೆ ಥ್ಯಾಂಕ್ ಯು. ಪಪ್ಪ ಅಮ್ಮ ಐತೆ ಕಂಬಳ ಬಿದ್ದಾಡಿದ್ರು ಕಂಬಳಗೆ ದಾದಾನ್ ಪರ್ ಖುಷಿ ಆಪುಂಡು ನಮ್ಮ ಗೋಣೆರ್ಲ ಇತ್ತು ನಾವು ಬಲಿಪುನ ತೀಯರ ಮತ್ತು ಭಾರಿ ಖುಷಿ ಆಪುಂಡು. ಐತೆ ನಿಖಲ್ನ ಒಂಜಿ ಟೀಮ್ದ ಬಗ್ಗೆ ದಾದಾನ್ ಪರ್ ನಮ್ಮ ಟೀಮ್ 2 ಟೀಮ್ ಇತ್ತುಂಡು ಪೂರ ಎಡ್ಡೆ ಜವಣಿಯರು ಪೂರ ಬತ್ತಿದ್ದೇರು ಅಂತ ಮಾತ ಇತ್ತು ಖುಷಿ ಆಯ್ತು ಮೇಡಮ್. ಎನ್ನೊಂದು ಫಸ್ಟ್ ಟೈಮ್ ಆ್ಯಕ್ಚುಲಿ ಕಂಬಳ ತೂಪುನ ಸೊ ಎಡ್ಡೆ ಎತ್ತುಂಡು ಖುಷಿ ಖುಷಿ ಎಸ್ ಇಡೀ ಟೀಮ್ ದಾಖಲು ಮಾತ ಖುಷಿ ಟೊಲ್ಲೇರು ಭಾಗವಹಿಸದ ಎಂಕಲ್ ಕಂಬಳದ ಭಾಗವಹಿಸುವ ಇತಿಹಾಸ ಪಂಡ ಒಂದು ಇತಿಹಾಸದ ಕಂಬಳ ಐತಿಹಾಸಿಕ ಕಂಬಳ ಮೊಟ್ಟ ಮೊದಲ ಬಾರಿಗೆ ಬೆಂಗಳೂರಿನಲ್ಲಿ ಆಗ್ತಾ ಇರುವಂಥ ಕಂಬಳ ಅನ್ನುವಂಥ ಖ್ಯಾತಿಯನ್ನು ಗಳಿಸಿಕೊಂಡಿರುವಂಥ ಕಂಬಳದಲ್ಲಿ ಭಾಗಿಯಾಗುವುದೇ ಖುಷಿ ಅನ್ನುವಂಥದ್ದನ್ನು ಈ ಕಂಬಳ ತಂಡ ಹೇಳ್ತದೆ. ಅದ್ರ ಜೊತೆಗೆ ಇತ್ತೆ ತೂಂದುಲ್ಲರು ತೊಲೆ ಕಂಬಳದ ಅಭಿಮಾನಿಗಳು ಅಲ್ಪ ಅಲ್ಪ ಬತ್ತದ ಗೋಣೆರ್ಲೆಂಟು ಫೋಟೋ ತೆಪ್ಪುನ ಅಂಚಿಂಚೆ ಪೂರ ಮಲ್ತೊಂದುಲ್ಲೇರು ಒಟ್ಟಾರೆ ಭಾರಿ ಖುಷಿ ತಕ್ಷಣೊಟ್ಟು ಹೇಮನ ಶೆಟ್ಟಿ ಕಾಪು ಬೊಕ್ಕಾರ್ನ ಇಡೀ ಹೇಮನ ಶೆಟ್ಟಿ ಕಾವು ಬೊಕ್ಕ ಇಡೀ ಯಾರನ್ನ ಟೀಮ್ ಭಾಗಿಯಾತಂದು ಅರೆಗೆ ನನದುಂಬುದ ಕಂಬಳದ ಯಶಸ್ವಿ ಕಡು ಇರೆಗೆ ಮನಾತ ಮೆಡಲ್ ತಿಕ್ಕಡಂದು ಬಣ್ಣದು ಈ ಒಂಜಿ ವರದಿನ ಕೊನೆಗೊಳಿಸೋದಲ್ಲ ಪಂಚೇಶ್ ಚಾರ್ಮಾಡಿನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಬೆಂಗಳೂರು. ಧನ್ವಂತರಿ ಕ್ಲಿನಿಕಲ್ ಲ್ಯಾಬೊರೇಟರಿ ಪುತ್ತೂರು 2004ರಿಂದ ಪ್ರಯೋಗಾಲಯ ಕ್ಷೇತ್ರದಲ್ಲಿ ವಿಶ್ವಾಸಾರ್ಹ ಸೇವೆ. ಪುತ್ತೂರಿನ ಏಕೈಕ ಸಂಪೂರ್ಣ ಸ್ವಯಂ ಚಾಲಿತ ರಕ್ತ ತಪಾಸಣಾ ಕೇಂದ್ರ. 500ಕ್ಕೂ ಹೆಚ್ಚು ವಿಧದ ತಪಾಸಣಾ ಸೌಲಭ್ಯಗಳು, 25ಕ್ಕೂ ಅಧಿಕ ರಕ್ತ ಪರೀಕ್ಷೆ ಪ್ಯಾಕೇಜ್ಗಳು, ಮನೆ ಬಾಗಿಲಿನಿಂದಲೇ ಸ್ಯಾಂಪಲ್ ಕಲೆಕ್ಷನ್ ಸೌಲಭ್ಯ, ತ್ವರಿತ ಖಚಿತ ಫಲಿತಾಂಶಕ್ಕಾಗಿ ಅತ್ಯಾಧುನಿಕ ಲ್ಯಾಬ್ ಉಪಕರಣಗಳು, ಇಮೇಲ್ SMS ಅಲರ್ಟ್ ಮೂಲಕ ರಿಪೋರ್ಟ್ ವ್ಯವಸ್ಥೆ, ನಿಖರ ಪಾರದರ್ಶಕ ರಕ್ತ ಪರೀಕ್ಷಾ ಫಲಿತಾಂಶಗಳಿಗೆ ಭೇಟಿ ನೀಡಿ. ಧನ್ವಂತರಿ ಕ್ಲಿನಿಕಲ್ ಲ್ಯಾಬೊರೇಟರಿ, ಹೆಡ್ ಆಫೀಸ್ ಧನ್ವಂತರಿ ಕಾಂಪ್ಲೆಕ್ಸ್, ಮೇನ್ ರೋಡ್, ಪುತ್ತೂರು. ಬ್ರಾಂಚೆಸ್ ದರ್ಬೆ, ಬುಳುವಾರ್, ಸುಳ್ಯ, ಮಾಡಾವ್, ಈಶ್ವರಮಂಗಲ, ವಿಟ್ಲ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ